ಹಲೋ ಹಲೋ, ಒಂದು ಕ್ಯಾಟ್ರಿಂಗ್ ದಿನೇಶ್ ಅಣ್ಣ. ಅಂದ ಅಂದಣ್ಣ. ಒಂದು ದಾದ ಗೊತ್ತುಂಡ ಮೇರೆ, ಎಂಕಲ್ ಒಂಜಿ ಫಂಕ್ಷನ್ ಉಂಡು. ಒಂಜಿ ನಿಗಲ್ ಒಂಜಿ ಅಡುಗೆದ ವ್ಯವಸ್ಥೆ ಮಾತ್ರ ಎಂಕಲ್ ಯಾವಡು. ಆ ವಾ ವಾ, ಮತ್ತೋರ್ಕ. ಸರ್, ಈ ರಂಚಂಡ ಐತೆ ಓಲ್ ದಿಕ್ಕೋರ್ ಎಂಕ್? ಯಾನಿತ ತೋಟೋಡು ಬೇಲೆ ಅಂತ ಉಲ್ಲೆ. ಅಂದ, ಹಾಂ, ಸರಿ ಸರಿ, ಬತ್ತೆ ಇತ್ತೆ, ಬತ್ತೆ ಬತ್ತೆ. ಆ ವಾ ಅಣ್ಣ, ಸರಿ ಸರಿ. तू करना चाहती ग्राइंड, मैं भी बैठा मस्ती में। खड़ी है बिहाइंड तो फिर आग लगी बस्ती में। बेबी, I you fine? सिप करूँ वाइन, तू तो इतनी हॉट है, मैं क्रॉस करूँ लाइन। तू करना चाहती ग्राइंड, मैं भी बैठा मस्ती में। खड़ी है बिहाइंड तो फिर आग लगी बस्ती में। बेबी, I you fine? Hello Dinesh ಅಣ್ಣೆ. ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ಬಾರಿ ಬೆಂದರ ಮಾರೆ, ಈ ಸರ್ತಿ ಭಯಂಕರ ಬೇಲೆ ಇದೆ. ಹಾಂ, ಅಂದಿ. ಹಾಂ, ಒಂದು ಬೇಲೆ ಶುರು ಮಲ್ತಿ ಏತಿ ಒಂಜಿ ವಾರ ಅಂಡ. ಆಯ್ತಾ, ಬಾತಿರ್ನಿ. ಹಾಂ. ಒಂಜಿ ವಾರ, ಒಂಜಾರ ತಿಂಗಳದಕ್ಕೆ ಯಾನ್ ಬೇಲೆ ಅಂತ ಉಲ್ಲೆ ಮಾರೆ. ಅದೇ ಈರೊಂಜಿ ಏತು ಉಂತೋಡರು, ಒಂಚೂರು ಕುಲ್ಲುದು ಬಾತಿರ್ಲಿ. ಸರಿ. ಅಲ್ಲೇಕ ಐತೆ ಗಮ್ಮತ್ತಿಗೆ ದಾಯ್ತ ಬರ ಐಟಮ್ ಬೋರ್ಡ್ ಹಾಕೊಂಡಿ. ಒಂದು ಐಟಮ್ ಪೂರ ದಾದ ಪಂಡ, ಈ ಚಿಕನ್ ಸುಕ್ಕ, ಬೊಕ್ಕ ಒಂಜಿ 50 ಕಿಲೋ ಚಿಕನ್ ಕಬಾಬು, ಬೊಕ್ಕ ಚಿಕನ್ ಚಿಲ್ಲಿ, ಬೊಕ್ಕ ಒಂಜಿ ಪೋರ್ಕ್ ಮಿನಿ ಇತ್ತಂಡ ಒಂಜಿ ಒಂಜರೆ ಗಂಟೆಲ್ಲ ಪೋರ್ಕ್ ಮಿನಿ ಬೋಡು. ಅಂಚೆ ಬತ್ತ ಸುಮಾರು ಐಟಮ್ ಆವಡು. ಐಟಮ್ ಪೂರ ಸುಮಾರು ಉಂಡಿ, ಗಮ್ಮತ್ ಬಾರಿ ಮಲ್ಲೆಟುಂಡ ಅದೇ. ಗಮ್ಮತ್ ಮಲ್ಲ ದಾಲಜ್ಜಪ್ಪ, ಈ ಎಲ್ಲಿ ಒಂಜಿ ಸಾವು. ದಾದ ಅವಸ್ಥೆ ಮಾರೆ, ಸಾವುಗ್ಲ ಮದಿಮೆದ ಗಮ್ಮತ್ತು ಮಾರೆ. ಕಾಲ ಬದಲಾಂಡಪ್ಪ ಬದಲಾಂಡು. चाहती ग्राइंड, मैं भी बैठा मस्ती में। खड़ी है बिहाइंड तो फिर आग लगी बस्ती में। बेबी, I you fine? सिप करूँ वाइन, तू तो इतनी हॉट है, मैं क्रॉस करूँ लाइन।